will. Laugh out loud. Bale teli bale scream and shout. Bale teli bale. Wait, no, Priyasi only. Bale teli bale. What a comedy. ಹಾಯ್ ಹಲೋ ನಮಸ್ಕಾರ ಮಾತಾರೆಗ್ಲಾ ಅಂಜನೆ ಮಾತಾ ತುಳುವೆರೆಗ್ಲಾ ಮಾತಾ ತುಳುನು ಮೋಕೆ ಮಲ್ಪುನ ಅಂಜನ ಮೋಕೆದ ತುಳುವೆರೆಗೆ ನಿಗ್ಲ ಮೋಕೆದ ಖೇನ್ ಪ್ರಾಪರ್ಟೀಸ್ ಬಲೆ ತೆಲಿ ಬಾಲೆ ಎಸಲ್ ಮೂಜಿ ಕಾರ್ಯಕ್ರಮಕ್ಕೆ ಆತ್ಮೀಯವಾದ ಅಂಜನ ಸ್ವಾಗತ ಖಂಡಿತವಾದ ತುಳುನ ಆಡಡಿ ಇತ್ತ ತೆಲಿಕೆ ಜಾಸ್ತಿ ಆವೊಂದುಂಡು ದುಃಖ ದೂರ ಆವೊಂದುಂಡು ಕಣನೀರು ದೂರ ಆವೊಂದುಂಡು ಬಲ್ಪು ಬದುಕಡೆ ದಿಂಜುಂಡು ದಾಯಕ ಬಂಡ ನಾಡ ನಾವು ಮಾತಾ ಬೆನ್ಪ ಕಾಂಡೆಡ್ದು ರಾತ್ರಿ ಮುಟ್ಟ ಬೆನ್ಪ ಅಣ್ಣ ಬೆನ್ಪುಣು ದಾಯಕ ಬಂಡ ನಾಡ ನಮ್ಮ ಬದುಕಡೆ ಖುಷಿ ಉಪ್ಪೋಡು ತೆಲಿಕೆ ಉಪ್ಪೋಡು ಬಂದ್ಪುಡು ಅಂಚಿನ ಕಾರಣಕ್ಕೆ ಅಂಚಿನ ತೆಲಿಕೆನು ನಮ್ಮ ಟಿವಿ ಈ ಒಂದು ಕಾರ್ಯಕ್ರಮದ ಮೂಲಕ ನಿಕ್ಲೆ ಕೊರೊಂದುಂಡು ಈ ಒಂದು ಕಾರ್ಯಕ್ರಮ ಆವೋಡು ನಾಡ ಈ ಒಂದು ಕಾರ್ಯಕ್ರಮದ ಈ ಒಂದು ಕೂಟದ ಗುರುಕಾರೆ ವೇದೇರ್ಲಾತ್ ವಿಜಯನಾಥ ವಿಠಲ್ ಶೆಟ್ರು ಸುರೂತ ಒಂದು ಕಾರಣ ಅಂತ ಬಂದ್ಪೆ ಸೊ ಆರು ನಮ್ಮ ಒಟ್ಟುಗುಳ್ಳೇರು ಜೋರಾಯನ ದಾಟಿ ಒಟ್ಲೆ ಅಂಡ್ ಪ್ಲೀಸ್ ವೆಲ್ಕಮ್ ವಿಜಯನಾಥ ವಿಠಲ್ ಶೆಟ್ಟಿ ಅಂಜನೆ ಶಾಸ್ತಾವು ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನದ ಅಂಗಣದ ಈ ಒಂದು ವೇದಿಕೆ ನಡಪನಂಚಿನ ಒಂದು ಕಾರ್ಯಕ್ರಮದ ಅದೊಂದು ದೇಶ ವಿದೇಶಡು ಓಲು ಮಾತ ತುಳುವೆರುಳ್ಳೇರು ಆಕಲಿಗೆ ಮಾತ ಮುಟ್ಟೋಡು ನಾಡ ಐಕೆ ಕಾರಣ ನಮ್ಮ ಟಿವಿದ ಗುರುಕಾರರಾಯನಂಚಿನ ಡಾಕ್ಟರ್ ಶಿವಶರಣ್ ಶೆಟ್ರ್ ನಮ್ಮೊಟ್ಟುಗುಳ್ಳೇರು ಜೋರಾದ ತಾಟಿ ಬಟ್ಲೆ ಅರೆಲ್ಲ ಈ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನೆ ಭೋಜ್ಪುರಿದ ಬಾರಿ ಫೇಮಸ್ ನಟಿ ತುಳುತ ಮೋಕೆಗೋಸ್ಕರ ಇಡಮುಟ್ಟವಿದ್ದೀರಿ ತುಳುವೆರೆಗೆ ಸಪೋರ್ಟ್ ಮಲ್ಪರೆ ಕಲಾವಿದರಿಗೆ ನನಾತ ಚಪ್ಪಾಳದ ಶಬ್ದ ಜಾಸ್ತಿ ಮಲ್ಪರೆ ನಮ್ಮೊಟ್ಟುಗುಳ್ಳೇರು ನಮ್ಮ ಮೋಕೆದ ಪಾಕಿ ಹೆಗಡೆ ಸೊ ಜೋರಾಯನ ದಾಟಿ ಬಟ್ಲೆ ಅರೆಲ್ಲ ಒಂದು ಕಾರ್ಯಕ್ರಮಕ್ಕೆ ಎದುಕೊನುಗ ಅಂಜನೆ ಇತ್ತ ಸದ್ಯಕ್ಕೆ ಒಂದು ವೇದಿಕೆ ಬರ್ಪುಂಡು ಅಕಲ್ನ ವಿಚಾರವಾದಿ ಅನ್ ಪನ್ಪುನ ಹಿಡ್ದಲ್ಲ ಅಕಲ್ನ ಪುದರ್ ಬಂಡಿನ ನಾಡ ಅಕಲ್ ಏರು ವಾನಮನೆ ತೆಲ್ಪಾವೆರು ವಾನಮನೆ ತೆಲ್ಪಾದರು ಪನ್ಪುನ ಅಂಜನ ವಿಚಾರ ನಿಕ್ಲೆಗೆ ಎನ್ನರ್ದೆಲ್ಲ ಜಾಸ್ತಿ ಗೊತ್ತುಪ್ಪುಂಡು ದಾಯಕ ಬಂಡಿನ ನಾಡ ಖಂಡಿತವಾದ್ಲ ಅಕಲ್ನ ತೆಲಿಪಾವನ ಅಂಚಿನ ಒಂದು ತಮ್ಮನದಾದ ಉಂಡ ಇನ್ ತೂಯಿನ ಅಕಲ್ ನಿಗಲಿ ಸೊ ಇತ್ತ ಬರ್ಪುನ ಅಂಚಿನಗಲಿ ತೆಲಿಕೆ ತೆನಾಲಿ ಪನ್ಪುನ ಅಂಚಿನ ತಂಡ ಐತ ಮಾಮಲ್ಲ ಗುರುಕಾರ ವೇದೇರ್ಲಾತ್ ಸುನಿಲ್ ನೆಲ್ಲಿಗುಡ್ಡ ಅರ್ನ ಒಂಜಿ ತೆಲಿಪಾವನ ಅಂಚಿನ ಚಾತುರ್ಪುನ ತೋಜಾರ ಬರೋದಿಲ್ಲರು ಈ ಒಂಜಿ ವಿಚಾರದ ಬಗ್ಗೆ ಪನೋಡ್ದಾಂಡ ಇಲ್ಲಡೆ ಕಣ್ಣನಿ ಬೊಡಿದಿನ ಮಧ್ಯಡು ಖಂಡಿತವಾದ್ಲ ಗಲಾಟ ಆಪುನ ಅಂಚಿನ ಸಾಮಾನ್ಯ ಆಂಡ ಐನು ತೂದು ಪಿದೈದಾಕ್ಲು ಪುಳಿ ಪುಂಟರ ಬರಡೆ ಇಂಚಿನ ಒಂಜಿ ವಿಚಾರ ಅಂದೊಂದು ಬರೋದಿಲ್ಲರು ಜೋರಾನ ದಾಟಿ ಕೊರ್ಲೆ ಪ್ಲೀಸ್ ವೆಲ್ಕಮ್ ತೆನಾಲಿ ಸೂಪರ್ ಸೂಪರ್ ಕಾಮಿಡಿ ಸಾಲಿಡ್ ಇನ್ನು ಕಾಮಿಡಿಗೆ ಹೆಂಗೆ ತೆಲ್ಕೆ ಕಟ್ಟೊಂಡು ರಾವಂದಿಜ್ಜಿಯಾ ಸಾಲಿಡ್ ಸಾಲಿಡ್ ರಿಯಲ್ ಸಾಲಿಡ್ ಅತಿಯಾ ಈ ದುಬೈ ಇತ್ತಿಲ್ಲ ಆ ಬಿಸಿತ ನಡುಟ್ಲ ಈತ ಫ್ರೀ ಮಾಡ್ತಾನೆ ಈತೊಂದು ಕಾಮಿಡಿ ಪಾತ್ರಲ್ಲ ಅಂತ ಹೆಂಗೆ ಭಾರಿ ಖುಷಿ ಆಗುತ್ತೆ ನಂಗೆ ಸೂಪರ್ ರಿಯಲಿ ನಿನ್ನ ಕಾಮಿಡಿ ಪಾತ್ರ ಅರ್ಧ ಗಂಟೆ ಪೋಯಿನ ಗೊತ್ತಾಯ್ತು ಹೆಂಗೆ ಅಂದಿ ಅಂದ ಸೂಪರ್ ಸಾಲಿಡ್ ಅದನ್ನ ಅಂದು ನಿನ್ನ ಕಾಮಿಡಿ ಪಾತ್ರ ನಂಗೆ ಗೊತ್ತೇ ಆಯ್ತು ಅಂದು ಒಂದು ಕಾಲ್ ಮಾಡ್ತೀನಿ ಯಾನಾ ಸಾವು ಸಾಯ್ತು ಬೋತ್ನ ಯಾನ್ ಆಯ್ನೇ ಕಾಮಿಡಿ ಮಾಡಿ ಕಾಲ್ ಮಾಡಿದ್ರೆ ನಾನು ಕಾಮಿಡಿ ಮಾಡ್ತೀನಿ ನಿಮ್ಮೇಲೆ ಸಾಧಾರಣ ಕಾಮಿಡಿ ಅರ್ಧ ಗಂಟೆ ಎಂಟ್ಲೆ ಕೊಡ್ತೀನಿ ಮೂಲ 20 ನಿಮಿಷ ನಾನು ಸಾಧು ಕಾಮಿಡಿಯಾ ಯಾನಿತ್ತೆ ದುಬೈಗೆ ಕಾಲ್ ಮಾಡ್ತಾ ಅರ್ಧ ಗಂಟೆ ಪಾತೆ ನನ್ನ ಬುಡದೀವಿ ನಿನಗೆ ಗೊತ್ತಾಂಡ ಅಲ್ಲಿತ್ತೆ ನಾನು ಇಲ್ಲದ ವಿದಾಯ ಪಾಡು ಬರ್ತೋಲಿಯಾ ಕೇಳು ಬನಿಯಾ ಈ ರೆಂಕಲ್ ನಾ ಕಾರದ ಡ್ರೈವರ್ನ ಬೇಲೆಡ್ ದೆಪ್ಪು ಆಯಂತ ಆಯ್ಕೆ ಬೇಲೆಡ್ ದೆಪ್ಪುನು ದಾಯ ಗೊತ್ತುಂಡಿ ಆಯ್ನ ಆಕ್ಸಿಡೆಂಟ್ ಮಲ್ಪರೆ ಚೂರು ಯಾನಿ ಸೈತೆ ಪೋತೀವಿ ಗೊತ್ತುಂಡಿ ಅಂದ ಜಸ್ಟ್ ಮಿಸ್ ಲೇ ಆಯ್ನ ಬೇಲೆಡ್ ದೆಪ್ಪುಡು ಮಂಡ ದೆಪ್ಪುಡಿ ಅತ್ತಿಯ ఆయన వరానే ಬೇಲೆಡ್ ದೆಪ್ಪರ ಆಪುಂಡಯ್ಯ ಹೌದಾನೆ ಆಗ ನಾನೊಂದು ಚಾನ್ಸ್ ಕೊರ್ಕ ಅಂದ ಮೊರಣಿ ಗೊತ್ತುಂಡ ಮೊರಣಿ ಡ್ರೈವರ್ ರಡ್ಡು ಸಲ ಕೈ ಪಾಡ್ದಿ ಈ ರಡ್ಡು ಸಲ ಕೈ ಪಾಡ್ಲಾಗಲ್ಲ ಮನೆ ಬಂದ ಕುಲ್ದುನಾ ಯಾಂದಾಯ ಮನೆ ಬಂದ ಕುಲ್ಲಿನಿ ಆಗ ನಾನೊಂದು ಚಾನ್ಸ್ ಕೊರ್ನಿ ಆಗ ನಾನೊಂದು ಚಾನ್ಸ್ ಕೊರ್ದು ಎನ್ನ ಚಾನ್ಸ್ ಲಾಗದೆ ಫೋನ್ ಮಾಡಿದೆ ಒಳ್ಳೆ ಕೈ ಪಂಡಿಯಾಯೆ ಪರ್ಸ್ಗೆ ಕೈ ಪಾಡ್ದು ಕಾಸು ಲಕ್ಕದೆ ಅಂದ ಇನಿ ಆಯ್ ಪರ್ಸ್ ಕೈ ಪಾಡಿ ಎಲ್ಲಿ ಆಯನ ಕೈ ಒಡೆ ಮುಟ್ಟ ಬೋವು ಅಂದಾಜು ಮಲ್ಪ್ಲೆ ಐಕಾಯನ್ ಬೇಲೆಡ್ ದೆಪ್ಪಲೆ ಬಂದೆ ಆಂಡಲ ಅಂದ ನಮ್ಮ ತಿರ್ತು ಬೂರ್ನಿ ಆಗ್ಲೇನು ವರಾನೆ ದೊಂಕರೆ ಬಲ್ಲಿಯ ಆಯ್ನ ಆತು ಮಿತ್ತೇರ್ಪೋಡು ಮಿತ್ತು ದೆರ್ಪುನತ್ತು ಈರ ಸೊಂಟು ತೊರ್ಪೋಡು ಬಾಬಾ ಮೋಲೆಂಚಿನ ಇಂದೇ ಇರೆಗೆ ಏನನ್ ಮೋಕೆ ಮಲ್ಪರ್ನೆ ಗೊತ್ತು ಜಿರೆಗೆ ಎಂತ ಇರೆಗೆ ಏನನ್ ಮೋಕೆ ಮಲ್ಪರೆ ಗೊತ್ತು ಜಿಂದು ಎಂಕ ಮೋಕೆ ಮಲ್ಪರ ಗೊತ್ತುಜ್ಜ ಬೊಕ ನಿಕ್ಕು ಮೂಜಿ ಹೋಗಲು ಹೊಲ್ತಾ ಆತನೆ ಈ ಇಂಟರ್ನೆಟ್ ಅಲ್ಲಿ ಡೌನ್ಲೋಡ್ ಮಾಡ್ದನ ಎಲ್ಲ ಮೋಕೆಳೆದಯ ಕಾಲಿ ಈರ್ನ ಮೋಕೆಡ್ ಮಾತ್ರ ಅತ್ತು ಐಟ್ ಬೇತೆಲ್ಲ ಪಾಲು ಏನ ಮಾಡ್ದೆ
ಎನ್ನ ಪಾಲಿಜ್ಜ ಆ ನಿನ್ನ ಬಾಲು. ಎನ್ನ ಪಾಲುಂಡು ಆ, ಪ್ರೊಟೆಕ್ಷನ್ ಮಾತ್ರ ಇರ್ನ ಹಾ. ಡೆಲಿವರಿ ಎನ್ನತಿ ಆ ಅವಂది అవసరమా ఎంకలంటే మోకే ఉండియా మోకే ఉండదు చిన్ను ಮೋಕೆಂಡ ಓಕೆ. ಇರೇನೇನ್ ಟೆಸ್ಟ್ ಮಲ್ಪೆ ಆಮಲ್ಪು ಒಂದ್ ವೇಳೆ ಏನ್ ಸೈತೆಂದಂಡ ಇರ್ದಾದ ಅಲ್ಪಡಿ ఈ సైతానండ ఈ సైతానండ ఈ ఏప సైపా ಅದೇ ಪುರೋಡ కుసలిగా ఈ సైతానండ షాజాన్ తాజ్ మహల్ కట్టాలకలే నిన్న నెనపులని మళ్ళీ ఇల్లు కట్టాదు ಇಲ್ಲಿ ಕಟ್ಟದು ఆ ఇల్లాగి నిన్ననే పుదర్తీది ಕುದರ್ದಿ ಇದು ಬೇತ ಮಮ್ಮಪ್ಪ ಅದೇ ಪುಂಡ ಮುಗಿಸು ತಿರ್ಗೋಡು కుశాలి పడితే కుశాలుగా? కుశాలి చేయ ಚಾಲ ತೂಪು ದಾನೆಂದು ఈ బారి పొరలే చిన్న ఏరు? ఈ ఏతు పొరలు బండ ఆ. ఈ తూర పిలికిలద రాణి ಪಿಲಿಕುಳದ ರಾಣಿ పిలికులద రాణి ದೇ, ಪಿಲಿಕುಳದ ರಾಣಿಯರು పిలికుల సూత పొన్ను చింపాంజీ ಅದೇ ಪುಡೋಡ కుశాలిగా వారైతే ಕುಶಾಲ್ಗ? ఎంక నేను మోకే ఉంటియా ಆ. ಎನ್ನ ಬಿಡ್ಲಿ ಈರ್ಲ ಬಾರಿ ಪೊರ್ಲಿ ఈ బారి పొరలి ಈರ್ ಕನ್ನಡಕದಿಂದ ಬಾರಿ ಪೊರ್ಲಿ ತೋರಿಸಿದಾರೆ ಯಾನು ಕನ್ನಡಕ ದಿಂಡ ಬಾರಿ పొరలు తోచువేలే എങ്ങനെ ഞാൻ കർണാടക എത്തണ്ട എങ് കേരള തോച്ചേര ಅಲ್ಲಯ್ಯ ಹೆಡ್ಲೈಟ್ ಇಪ್ಪಂದಿನ ರಾತ್ರಿ ಗಾಡಿ ಬೊಯ್ಲೆಕ್ಕ ಓ ಕನ್ನಡಕ ಬಾಡ್ಲಿ ആണ്ട് മാറിയത് അടിമുട്ട പോട്ടെ ನಾನು ಅಲ್ಲೇ ಪಿದೈಪುರ ಈತೆ ಎತ್ತೀನಿ ದಾದಾ ಸ್ಟೇಜ್ ಹಿಡಿದು ಪಿದೈಪುರ ಈತೆ ಎತ್ತೀನಿ ಅಂದು ಮಾರಿದೆ ಇಂದೇ ಇರೆಗೆ ಏನಡ ಮೋಕೆ ನೆಜ್ಜಿ ಇಂದೇ ದಿನಾಲ ಈರೆನ್ನ ಕನ್ನಡ ಬರ್ಪಾರ ಗೊತ್ತಿನಿ ಅಂದಾದ ಈರೆನ್ನ ಕನ್ನಡ ಬರ್ಪಾರ ದಾದಾ ಅನ್ಪಯ್ಯ ಒಂಜಿ ದಿನಾಂಡಲ ಯಾನ್ ಈರ್ನ ಕನ್ನಡ ಬೈದೇನಿ ಈ ಇದಮ್ಮಡಿ ಎನ್ನ ಕನ್ನಡ ಬೈದಲ್ಲ ಇಜ್ಜಿ ಈ ನನ್ನಡ ಬಗ್ಗೆ ಎನ್ನ ಕನ್ನಡ ಬರ್ಪುಲ್ಲ ಇಜ್ಜಿ ಹೌದಾನೆ ಅವು ಯಾನ್ ರಾತ చెప్పొడుదుంబు హనుమాన్ చాలీస్ ఓదుదే చెప్పు ಹನುಮಾನ್ ಚಾಲಿಸ್ ಓದುನ ದಾನೆ హనుమాన్ చాలీస్ ఓదు చెత్తండ కన్నడ కులకులు మత ಬರ್ಪು ಜಾಗ ಅಲ್ಲೇ ಕಂಡೆಕ್ಟ್ ನಾಗ್ಯಾರ ಸತ್ಯನಾ ನಾಗೇದಾನೆ ಸ್ಲೋ ಮೋಷನ್ ಬರ್ಪುನು ನಾಗಾಗ ಲೂಸ್ ಮೋಷನ್ ಅಂತ ಸ್ಲೋ ಮೋಷನ್ ಬರ್ತೀನಿ ಲೂಸ್ ಮೋಷನ್ ಡಾಕ್ಟರ್ ತೋಜಾಚನಾ ಡಾಕ್ಟ್ರೇ ತೋಜ ಪರಂಜ ಪ್ರಸಾದ ನಾವು ಮರ್ದಕ್ಕೆ ತಂದು ಜನ ಮರ್ತಿ ತಂಡ ಡಾಕ್ಟರ್ ನಡೆ ಪೋಯ ಡಾಕ್ಟರ್ ಡಾಕ್ಟರ್ ದಾದಾ ಗೆಂಡಿ ಲೂಸ್ ಮೋಷನ್ ಮಂಡೆ ದಾದಾ ಬೇಲೆ ಗೆಂಡಿ ಕಂಡಕ್ಟರ್ ಬೇಲೆ ಮಂಡೆ ತಪ್ಪಂಜಿ ಚೀಟಿ ಬರದಿ ಬರಿ ಮರ್ದ ಚೀಟಿ ಬರೀರ ಮರ್ದದ ಚೀಟಿ ಹತ್ತು ಡಾಕ್ಟರ್ ಚೀಟಿ ಎಂಜಿನ ಬರದಿ ಬಿಗಿಲು ಗ್ರೂಪ್ ಅಂತ ಜಾಗ್ರತೆ ನಾವು ಜಾಗ್ರತೆ ಮಾಡ್ಕೊಡೋ ಜಾಗ್ರತೆ ಮಾಡ್ಕೊಡೋ ಆಮೇಲೆ ಹೆಂಗದಲ್ಲ ಪ್ರಾಬ್ಲಮ್ ಇದ್ದ ಅಲ್ಲ. ಸೋಕಡಿ ಬಿಗಿಲು ರೂಪಾಯಿ ತೂಪಾರ ಮುಲ್ಲ ಇಲ್ಲ ಅಂಚಿದಾನ పోయిನಿ ಡಾಕ್ಟರ್ ಬಂತೇರತ ಬಿಗಿರುಲ್ ಜಾಗ್ರತೆ ಅವು ಎಂತ ಮಾಡ್ತೀನಿ ಮಾರ ಆರು ನಿಕ್ಕು ಬಂಡಲ ಎಂಕಲ್ಲ ಜಾಗ್ರತೆ ಅಂಗಲ್ ಮಾಡ್ಬೋಡೆ ಎಂಕಲೇ ಅಂಚ ರಟ್ಟ ಅಂದವು ಏ ಶೂಪ ಸತ್ತಯ್ಯ ಶುಭ ಸತ್ತು ಬಾರ್ಲ ಹಾಕೊಂಡಿಯಾ ಉದಯ ನೀರು ಮಾಡಲ್ಯಾ ನೀಡ್ ಮಾಡದ ಪೆಜಕಾಯ ಮರ್ಯಾದೆ ಮಾಡೋದು ತಿರ್ಕೋಲಿ ಅಂದು మరి ఆసీజన్ పాడోలి ಬಾರ್ಲ ಹಾಕೊಂಡಿ ಎನ್ನೆಲ್ಲ ಚೇಂಜ್ ಮಾಡ್ಬಿಡು ಮೋಳು ಬೊಡ್ಚಿ ಬಂದ್ಬಿಡು ಲೇ ಲೈಫ್ ಉಡು ದಾದಾಂಡಲ ಚೇಂಜ್ ಮಲ್ಪರತ್ತನ ಮದಿ ಮ್ಯಾಪಿನ ದುಂಡೆ ಚೇಂಜ್ ಮಲ್ಪೋಡು ಹೌದಾನೆ ಮದಿ ಮ್ಯಾಪ್ ఒక టీవీದ ఛానల్ ಚೇಂಜ್ ಮಲ್ಪರಲ್ಲ ఛానಲ್ ಸಮ ಸಮ ಒಕ್ಕಲಂಕ ಪಾತೆರ ನಿಜ್ಜಿ ಪಾತೆರಂಡು ನಾಗ ಮೇರ್ನ ಒಂಜಾರ ಅಡ್ಡ ಮೂಜುಂಡು ವಿಷಯ ಬಂದ ಸರಿ ಬನ್ನಿ ಇಂದೆ ಸುರುತ್ತಾ ಇಂದೆ ಯಾನಿರಡೆ ಕೇನೋಡು ನಾಳೆ ಕೇಳಿಯಾ ಇಂದೆ ಈರ ರಾತ್ರಿ ಜೆತ್ತೊಂದು ಫೋನುಡು ಏಡ ಬಾತೀರ್ನು ಮೆಗ್ದಿಡ ಮೆಗ್ದಿಡ ಮೆಗ್ದಿನ ಬಾತೀರ ಆತ್ಮೇಲೆ ಬಾತೀರುಡಿ ಮೆಗ್ದಿಡ ಪಾತೆರ್ನಾಗ ಮೆಲ್ಲಡೆ ಪಾತೆರಡ ಹೌದೇ ಯಾನು ಪಾತೆರು ನಿನ್ನ ಮೆಗ್ದಿಡ ಆಂಕಾರ ತುಲೆ ಮಾರೆ ಒಂಜಿ ಸೊಯಂಡೇರಿ ಬುದ್ಧಿ ಬಂದು ಯಾನ್ ಬುದ್ಧಿ ಬಂದ್ ಪೆತ್ತ ಬುದ್ಧಿ ಬಂದು ಇರೇದು ಸೊಯಂಡಕ್ಕೆ ಅದೇ. ಅತ ಈತ ಪರ್ರದ ಬುಡೆ ದಿಂಡು ಮಾರೆ ಪಕ್ಕ. ಇರೋಂಜಿ ಬೇತ ಒಂಜಿ ಪೊನ್ನಾಡ ರಾತ್ರಿ ಮೊಬೈಲ್ ಪಾತೆರ ಮನ ಸೊಯಂಡೆ ಇನಿಯ ಲಾಸ್ಟ್ Last. ಇನಿಯ ಲಾಸ್ಟ್ ಪೊನ್ನಾಡ ಪಾತೆರ ಮೊಬೈಲ್ ಹಾ. ನನಾಡ ನಿತ್ತ ಪೊನ್ನಾಡ ಮೊಬೈಲ್ ಪಾತೆರ ಬಲ್ಲಿ ಕೊಡು ವಾಟ್ಸಾಪ್ ಉಂಡತ ಚಾಟ್ ಮಾಡ್ತಿ ಯಾನಂಚನೆ ಗೊತ್ತೇ ಆಗ ಚಾಟ್ ಮಲ್ಪನತ್ತೆ ನಿಕ್ಲೇನ್ ರಡ್ಡಿ ಜನಲ್ಲ ಚಾಟ್ ಮುರ್ಕದ್ ಕೆರೋಡು ಆಯ್ತು ಗೊತ್ತಾಗಲು ಐಕೆ ಮೇರ ಮಿತ್ತೆ ಎಂಗ್ ಡೌಟ್ ಬರ್ಪಿನಿ ಯಾವ್ದಯ್ಯ? ನೇ ಈರ್ನ ನಡು ಮಿತ್ತೆ ಇಂಚ ಮಿನಿ ಮಲ್ತಾರ್ನಾಡ ಯಾನಿರೆ ಡೈವರ್ಸ್ ಬರ್ಪೆ ಆಣದ ನಾಲೈಡ್ ಎಲ್ಲೂ ಇಚ್ಚಿಂದ ಓಟಾರೆ ಪಾತೆರ ನಾನು ದೈ. ಅಲ್ಲಿ ಆ ಜನಕ್ಕೆ ಬೇಜಾರ ಬೇಜಾರ ಟೇಪ ಕೊರ್ಪ
ಅಲ್ಲಯ್ಯ ಎಂಚಿನ ಕರ್ಮ ಮಾರ ಮೊಗಲ ಟ್ರಾಜಿಡಿಯಾ ಕಾಮಿಡಿ ಅಂತ ಗೊತ್ತಾ ಮೊಗಲ ಸಾವುಡ ಆಯನ್ ಸಾಯ್ತು ಹೋಗ್ತು ಧರ್ಮ ಮಗ ಮೊಲ್ಲ ಸಾವಯ ಏಪತ್ತುಂಡಲ್ಲ ಡೈವರ್ಸ್ ಕೊರ್ಪೆ ಮೂಲ ಎಲ್ಲ ಮೆಂಡ വെച്ചിട്ട് ಯಾನುಲ್ಲ ಎಲ್ಲ ಎಣ್ಣಿನ ಬೇಲೆ ಒಂಜಿಲ ಒಂದಿಚ್ಚಿ ಇಂದೇ ನಾಗ ಮೇರೆಂಜಿನ ಬಿಂಗಿರಿ ಬಾತಿರ್ನಿ ಇಂದೇ ಎಣ್ಣಿನ ಬೇಲೆ ಒಂಜಿಲ ಒಂದಿಚ್ಚಿ ಡೈರೆಕ್ಟ್ ಟೆನ್ಷನ್ ಮಲ್ಪರೆ ಬಲ್ಲಿ ನಮ್ಮ ನಮ್ಮಿನ ದೇವರೇನು ಕೈ ಮುಗಿದ ನಟ್ಟಿಂಡ ನಮ್ಮ ಎಣ್ಣಿನ ಬೇಲೆ ಮಾತ್ರ ಸೆಕ್ಸ್ ಸಾಪುಡು ಅವು ಸುಳ್ಳು ಅವನೇ ಆನು ನಂಬುಜಿ ನಾಯಿ ನಂಬುಜಾರು ಅಂಚ ದೇವರೇ ನಿನ್ನ ಮಾತ ಆಪುನು ನಾಂಡ ಏ ಪನೆ ಸೈದು ಈ ಸಯ್ಯರೇನು ನ್ಯಾಜ ಅಲ್ಲೇ ನಾಗ ಯಾನ್ ಸೈಯರ್ನೇ ಕಾಪುನ್ಯಾ ವಾಡಂಗ ಇಂದೇ ನಾಗ ಎನ್ನ ಸೋಲ್ತುಲ ಒಡೆ ಮುಟ ಎಂಚ ಯಾನ್ ಮೇರೆನ್ ತೂದುಲ ಮದಿಮೆಗೆ ಒಪ್ಪಿ ಅತ್ತ ಅವು ಎನ್ನ ಸೋಲು ಅವು ಎಂಚ ಸೋಲ್ತು ಎಂಚ ಯಾನು ತೂದುಲಲ್ಲಿ ನಾನು ಒಪ್ಪೇತ ಅವೆಲ್ಲ ಮಲ್ಲ ಸೋಲು ಅವೆಲ್ಲ ಮಿತ್ತು ಸೋಲು ಬೋಡೆ ನಾಗ ಮೋಲು ಚೋರ ಮಲ್ತು ಏನ ಅರ್ಧ ಜೀವ ಮಲ್ತು ಮಾಡು ನಾನು ಇಲ್ತೇನೆ ಚೋರ ಮಲ್ತ ನಾಡ ಯಾನು ಸುಸೈಡ್ ಮಾಡ್ಸಲ್ವೆ ಎಂಚಿ ಕರ್ಮ ಏನಕ್ಕೆ ಟ್ರಾಜಿಡಿಯಾ ಕಾಮಿಡಿ ಗೊತ್ತಾ ಎಂಚಿನ ಮದುದೀತೀನಿ ಹೊಳೆ ಅಪಗಂಡ ಹೆಂಗ್ ಕೊಂಚ ಬೊಲ್ದು ಸೀರೆ ತೆತ್ಕೊರ್ಲಿ ಹೌದಾ ಹೇಗಿಯಾ ಅವಿರ್ನ ಬೊಜ್ಜದಾನಿ ಬಾಡ್ಲೆ ಮಾರೆ ಬೊಜ್ಜನ ಇರ್ನ ಕಾಮಿಡಿ ಹಾ ಕಾಮಿಡಿಯಾ ಇತ್ತೆ ಮೇರೆ ಮಂಗೆ ಅಲ್ಪೆ ದುಲೆಯನ್ ಅವು ಸಾಧ್ಯನೇ ಮಂಗನ ಓಲಣ್ಣ ಮಂಗೆ ಮಲ್ಪರ ಅಂಚತ್ಯ ಕಾಲಿ ಮಂಗೆ ಅಲ್ ಮುಂದುಲ ಕಾಲಿ ಈತ್ ಬಂಡಾಣ್ ನಾಗ ಐ ಲವ್ ಯು ಐ ಲವ್ ಯು ಟು ಅದೇ ಬುಡೋಡ ಯಾನ್ ಅರೆ ಬನ್ಪೆ ಬನ್ನಿ ಅಂಚ ಬನ್ನಿ ನಾನು ಹೆಂಗಿಂದು ತುಲ ಕಾಮಿಡಿ ತುಲ ದೇವೋ ದಾದಯ್ಯ ಐ ಲವ್ ಯು ಕುಡಲ ಬಲೆ ಐ ಲವ್ ಯು ಯಾವ್ ಇಂಚೆನೆ ನಲ್ತನ ಉದ್ದ ಒಪ್ಪು ದಾದಾ ಡ್ಯಾನ್ಸ್ ಅಂದಿಯ ಇರುವ ನಿಮಿಷ ಎಪ್ಪುನು ಅಂದಿಯ ಎಂಕು ಬಾರಿ ಖುಷಿಯಲ್ಲಿ ಆ ಪಾತ್ರಕ್ಕೆ ಖುಷಿಟ್ಟು ನಾಲ್ತು ನಾನು ಇಂಚಿನ ಪಾತ್ರಕ್ಕೆ ನಾನು ಮಾತಾಡದಾನ ಇಂದ ಅಂಚಿತನೆ ಕುಡೊಂಜಿ ಪಾತ್ರಕ್ಕೆ ಆ ಪಾತ್ರಕ್ಕೆ ಎಲ್ಲ ರೆಡ್ ಕಾರ್ಲ ನೆಲಟ್ ಉಂಟರ್ಲೆ ಬಲ್ಲಿ ಅಂಜಂಡ ಆ ಪ್ಯಾನ್ ಬಲ್ಲದೆ ತೊನ್ಲಿ ಐಟ್ ರಡ್ಡ್ ಕಾರ್ಲ ನೆಲಟ್ ಉಂಟು ಸಾವ ಮೇರ್ನ ದಯ ನಾಗ ಎಂಕ್ ಮತ್ತೆನೆ ಬೊಡ್ಚಿತ್ತೀನಿ ನಿಖಲ ಲವ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎಂಗಲ ಅರೇಂಜ್ ಮ್ಯಾರೇಜ್ ಅರೇಂಜ್ ಮ್ಯಾರೇಜ್ ಎಂಚ ಸಂಬಂಧ ಎಂಚ ಮೇರ ದೊಡ್ಡಪ್ಪನ ಚಿಕ್ಕಪ್ಪನ ಮಗನ ಪುಲ್ಲಿನ ಅಜ್ಜರ್ನ ಮೆಗ್ಗೆನ ಮಗನ ಗನೈನ್ ತಿದ್ದಮ್ಮೇರನ ಮೆಗ್ಗೆನ ಪಲಯನ ತಂಗಡಿನ ಚಿಕ್ಕಮ್ಮನ ಅರುವದನ ಕೊನೈನ್ ಅರುವದನ ಚಿಕ್ಕಪ್ಪನ ಮೆಗ್ಗೆನ ಮಗನ ಅರುವದನ ಮೆಗ್ಗೆನ ಕೊನೈನ್ ತಂಗಡಿನ ಪಲಯನ ಮೆಗ್ಗೆನ ಅಜ್ಜರ್ನ ಪುಲ್ಲಿನ ಕನೈನ್ ತಂಗಡಿನ ಕೊನೈನಿ ಅರುವದನ ಕನೈನ್ ಮುಂದೇನು ಕುಡೋರ ಕನವಲ್ಲಿ ಹೊರ ಕೊನೈನೇ ಬಂಗು ಆಂಡಲ ಕನೈನಿ ಕೊನೈನಿ ನಿಗ್ಲೆ ಆನಮಿನಿ ಕನಪಿನ ಕೊನಪನ ಹಿಡ್ದು ಹೊರನ ಟಿಪ್ಪಾಡ್ ಮಾಡಿ ತೋರ್ತೋಲ್ಲ ದಾದಯ್ಯ ಓಕೆ ಹೆಚ್ಚು ಕರ್ಮ ಹೋಗಿಲ್ಲ ಸಾವಿಯ ಎಂಜಿನ ಬಿಂಗಿರಿ ಬಾತೇನು ನಾಗೆ ಎಂಜಿನ ಬಿಂಗಿರಿ ಯಾನ್ ದೂರ ಬಿದ್ದಾಳೆ ನಿತ್ತೆ ಕ್ಲಬ್ಗೂ ಸ್ಪೀಡ್ಗೆ ಹೋಗ್ಬಾರೆ ಪತ್ತುಲಾಯ್ ಪತ್ತು ಬಿದಾಯ್ ಸರಿ ಇಲ್ಲ ರೀ ಆನಿ ಗೊತ್ತು ನಾ ಪೊಲೀಸ್ ತಗೊಳ್ ಗಿಡ್ತೊಂಬ ಬಲ್ಲೆ ನೇಲ್ದಿ ಅರ್ಧ ಉಲ ಅರ್ಧ ಬಿದೆ ತಂತಿಗ ಮನೆ ಉಂಟು ಯಾವ ವಾ ಕ್ಲಬ್ಗೂ ಲಯನ್ಸ್ ಕ್ಲಬ್ ಬಿದ್ದಾಣ್ಣೆ ಇತ್ತೆ ಲಯನ್ಸ್ ಕ್ಲಬ್ ಬಿದ್ದಾಣ್ಣೆ இந்த ஈரஞ்சு வேலை பொடி ஈரு மிக்ஸின் அரைப்புடு கடையில் ಅದಾತು ಮಿಕ್ಸಿದ ಅರೆಪುನ ಕಡೆ ಗೊತ್ತಾಣತೆ ಬೊಕೊಂಜಿ ಬೇಲೆ ಉಂಡು ಕುಂಟುನು ದೆಕ್ಕಿಲೆ ಬಾಜನನ್ನು ಅರ್ಧಲೆ ಅವೇ ಗೊತ್ತಾಣ ಬೊಕ್ಕ ಪಿನಾಯಿಲ್ ಬೆಚ್ಚದಿಪ್ಪೆ ಪೇರಿಡು ಟಾಯ್ಲೆಟ್ ದೆಕ್ಕುವೆ ಅಂಚೆನೆ ಮಲ್ಲ ಬೇತಾವು ಮಾರೆ ಪೊಂಜಿ ಭಾಗ್ಯ ದಾದ ಮರಿದೆ ಮುಗಿದೆ ನಿನ್ನ ಕುಡಂಜಿ ವಿಷಯ ಉಂಡು ದಾದೆ ಗೊತ್ತುಂಡೆ ಎಂಗಲ್ ನಾಯಿಗೆ ಹುಷಾರಿಜ್ಜತ್ತ ಅಂದೆ ನಾಯಿ ಹುಷಾರಿದ್ಯಾ ಉಲೇಡು ಗುಜ್ಜಂಡತ ಗುಜ್ಜ ಉಲ ಉಂಡು ನಾಯಿನ್ ಕಡ್ಲೆ ಪಾಡ್ದ ಆಜಾಲೆ ಗುಜ್ಜೆನು ಡಾಕ್ಟ್ರೆ ಕೊನ ತೋಜಾಲೆ ಖಾಲಿ ಬೇದ ಮತ್ತೆ ಪಚ್ಚೆ ಬೇದ ಅಲ್ಲ ಒಚ್ಚ ಬುಲಂ ಬಾಜಿ ದಾದಾತನಿಯಾ ಮುಂದಾದಾತನ ಕೂಲಿ ಬೋತೀನಿ ಕೆಂಜ ಬೈನಿ ಬುಡೇದಿ ಮಲ್ತಿನ ಚಕ್ಕುಲಿ ತಿನ್ನಿ ಈ ಬರ್ಚಿ ಬಂತೋಡು ತಿಂಡಿ ನೈಟ್ ಒಂಜಿ ಬೋಂಡು ಬೊರ್ಚಿ ಮಾತ್ರ ಮಾತಾಡ್ಬೋದು ಅಲ್ಲ ಎಲ್ಲ ಬಿಡಲ್ಲ ಕಲಿಪೆ ಬಾಜಿ ಶತ ಬೇದಮ್ಮು ಮಾರಿ ಆಂಡಲ ಭಯಂಕರ ಕಾಮಿಡಿ ಉಂಡಲ್ಲ ದಾದನ್ ಭಯ ಓಡದ ಕಾಮಿಡಿಗೆ ಇಂಚ ಕುಂಟಾರ್ದೊಂದು ಯಾನ್ನೆಲ್ಲ ಪಿರಾಡ್ಬೋದು ಕಣ್ಣು ಬತ್ತೀನಿ ಕಣ್ಣು ಬತ್ತು ಬನ್ನಿ ಏರು ಪನ್ನಿಗೆ ಮೊಲ್ಲ ಕಾಮಿಡಿ ತುಲಿ ಮೊಲ್ ದೆತ್ತಿ ಬಾಯಿ ಬನ್ಪುನು ಮಿಜಾರ್ದ ಚೋಟು ಕಾಮಿಡಿ ತುಲಿ ಪತ್ತುದಿನಿ ಯಾನು ಆಲ್ಮನ್ ಮಿಜಾರ್ದ ಚೋಟು ಕಾಮಿಡಿ ತುಲೆ ಮಾರೆ ಕಾಮಿಡಿಯಾ ಅವಳು ಬೈದಿನಿ ಮಿಜಾರ್ದ ಚೋಟು
ಅಯ್ಯ ಚೋಟು ವಾ ಪೊರ್ತು ಬರ್ಪೆ ಮಾರ ಆಯ್ ವಾಪರ್ತು ಬರ್ಪೇನು ಬಂಡ್ರ ಅಪ್ಜಿ ದಾನವು ಆಯ್ ಕೃಷ್ಣ ದೇವ ಸರ್ಪಲಗ ತಿರ್ಕೊಂಡೆ ಈರಿ ನಮ್ಮನ ಏರೆಲ್ಲಿ ಪುನು ಚೆಂಡದ ಪೆಟ್ಟು ಮುಗಿದ ಬೊಕ್ಕಲ ಕೋಲ್ ಮಾಡಂದುಲ್ಲಾರು ಒಯ್ಕು ಕೋಲ್ ಮಾಡ್ನು ಐಕು ಕೋಲ್ ಮಾಡ್ರೆ ಅನ್ನಲ್ಲ ಸಾವ ಎಂಜಿನ ಒಂದು ಅಲ್ಲ ಎಲ್ಲಿ ವ್ಯಾಸವ್ ಎಂಜ ಗೊತ್ತಾಯಿ ಆಟಿಡ್ ಮಾತ ಬಂಡಾರ ಉಲ್ಲ ಇತ್ತು ಸೋಣ ಮಾತಿ ಬಂಡಾರ ಜಾತಿ ಅಲ್ಲ ಕೈಮಿಗಿಲಿ ಹಾಗೆ ಮರ್ಲಿ ಹೊಗೆ ಹೆಂಚಿನೇ ನಿನ್ನ ಕರ್ಮ ನೇ ಪೇಪರ್ ನ್ಯೂಸ್ ತುಲೆ ಎಂಜ ತಾಲಿ ಕಂಡಿನಾಗಿ ಕಠಿಣ ಶಿಕ್ಷೆಗೆ ಅವ್ ಮಲ್ಲ ವಿಷಯನ ಮಾರೆ ಮಲ್ಲ ವಿಷಯನು ತಾಳಿ ಕಂಡಿನ ಕಠಿಣ ಶಿಕ್ಷೆ ಮಲ್ಲ ವಿಷಯನೇ ಮಲ್ಲ ವಿಷಯನೇ ಮೂಲು ತಾಳಿ ಕಟ್ಟಿನೇನೆ ಜೀವಾದಿ ಶಿಕ್ಷೆ ಇಡುಲ್ಲಿ ಅವು ಮಲ್ಲ ವಿಷಯ ನೆರೆದು ಮಲ್ಲ ವಿಷಯನೇ ಮಗ ಒಂದು ಬಾರಿ ಮಲ್ಲ ವಿಷಯ ನೇ ಬುಡನ್ ನ್ಯೂಸ್ ತುಲೆ ಅಟಲ್ ಬಿಹಾರಿ ವಾಜಪೇಯಿಗೆ ಭಾರತ ರತ್ನಗೆ ಹಾ. ಆ ರಂಜಿತ್ ನೆಟ್ಟ ಬೆಲೆ ದಾದ ಮಲ್ದಿರು ಅಟಲ್ ಬಿಹಾರಿ ವಾಜಪೇಯಿ ದಾದಾ ಆ ರಂಜಿತ್ ನೆಟ್ಟೆ ಬೇಲೆ ದಾದ ಮಲ್ದೇರ್ ಬಂದಾಗ ದಾದ ಮಲ್ದಿರು ಮಾತ್ಮೆ ಆತಿಜೇರಿ ಮಾತ್ಮೆ ಅಪ್ಪಣೆ ಇನಿಕಲ ದಿಕ್ಕುಜಾರಿ ಬೋಲೆ ಕರಡಿ ಕಣ್ಣನ ಕಾಡಿ ಬಂದ್ ಬಂದೆ ಯಾನ್ ಕರಡಿಂದೆ ಬಂದ್ಪುನು ಕಣ್ಣನ ಕಾಡಿ ಬಂದ್ ಬಂದೆ ಯಾನ್ ಕರಡಿಂದೆ ಬಂದ್ಪುನು ಕಣ್ಣನ ಗೇರನ ಕಾಡಿ ಬಂದ್ ಬರ್ತೆ ಬೊಕ್ಕ ದಾದ ಬಂದ್ಪೇರು ಇತ್ತ ಎಲ್ಲ ಬಿಡು ಎಂಕ ಕಾಡಿ ಬಂದ್ ಬಲ್ದೆ ದಾದ ಬಂದ್ಪೇರು ಮುಜ್ಜು ಈರ್ನ ಮುಚ್ಚುಡ್ ಜನ ಕರಾಡಿ ಅವ ಅಲ್ಲಿ ಕರಾಡಿ ದಾಯ ಬಂದ್ಬಿನಿ ದಾಯಿಗೆ? ಎನ್ನ ಮೇನಿಲ್ಕೆ ರೋಮ ತಂಜ ಕರಾಡಿ ಬಂದ್ಬಿನಿ ಅತ್ತಿಯ ಅವ್ ಕಾಡಿ ದಾಲಿ ಅವ್ ಮೇಲಿಕ್ಕೆ ರೋಮ ಆನವ್ನಿ ಕರಾಡಿ ಕಾಡಿಡಿ ಪುನತಿ ಕಾಡಿ ಇತ್ತಿಂದ ಕಾಡಿಡು ಸೆಲೂನ್ ಉಂಡ ಕಾಡಿಡು ಸೆಲೂನ್ ಉತ್ತಿನ ಕರಾಡಿ ಸ್ಪೈಕ್ ಮಾಲ್ತು ತಿರುಗುಜಿ ಐಕದಾಲ ಕಮ್ಮಿಜ್ಜಿ ದೇ ಎಂಜ? ಮಲ್ಪೇದಿ ಈತ ಸಮಯ ಎನ್ನ ಬಂದಿಡು ಒಂಜಾಂಡಲ ಪುರಿ ಉಂಡಾ ಐಕ್ ಸಾರಿ ಬೆಲ್ಲದಿನ್ ಪುರಿ ಆಪ ಹೋಗಿ ಹೆಚ್ಚಿಗೆ ಮರ್ಲು ಗಟ್ಟೊಂದು ಮಲ್ಲ ಖರ್ಚು ಗಟ್ಟೊಂದು ನೇ ಪೇಪರ್ ಓದಲಿ ಯಾವರ್ಗರ ಏ ಈ ಇಂಗ್ಲಿಷ್ ಪೇಪರ್ ಓದುನಾ ಓ ದೇವಾ ಇಂಗ್ಲಿಷ್ ಪೇಪರ್ ಇಂಗ್ಲಿಷ್ ಪೇಪರ್ ಹತ್ತು ಬಕ ಉಲಾಯ್ಡು ಉದಾಹರಣೆ ಆ ಬಿಲ್ಡಪ್ ಏ ಬಿದಾಯ್ಡು ಪಾಸ್ ಇತ್ತು ನಾನು ಉಲಾಯ್ಡು ಚಡ್ಡಿ ಹೊಟ್ಟೆ ಹಣಲ್ಲ ಗೊತ್ತಾಗ ಒಟ್ಟಾರೆ ಪಾಸ್ ಇಪ್ಪು ರಾತಿ ಇಲ್ಲ ಏನಲ್ಲ ಕಲಿ ಆಹಾ ಕ್ರೀಡಾ ಸುದ್ದಿ ಮನಿ ಮನಿಯ ಲಾಂಗ್ ಜಂಪ್ ನಲ್ಲಿ ಚಿನ್ನ ಕಳೆದುಕೊಂಡ ಅಂಜು ಜಾರ್ಜ್ ಅಲ್ಲೇಗ್ಲೇ ದಾನಿ ಪೋಕಲ ಬತ್ತದಿನಿಯಾ ಪೋಕಲ ಆಗಿನಾಗ ಬಂಗಾರ ಬಾರು ದಾಯಲಾಗ್ಯೋಡು ಮಂಡ ಸಮಾಜ ಇರೇ ಅಲ್ಲೇ ಬೊಳ್ಳಿ ದಿಕ್ಕಿದೀನಿ ಬಳ್ಳಿ ಏನ ದಿಕ್ಕಿ ನಾವು ಬೊಳ್ಳಿ ಇರ್ ನಮ್ಮೆ ರಾನಣ್ಣ ಸೆಕೆಂಡ್ ಪ್ರೈಸ್ ದಿಕ್ಕಿದೀನಿ ಹಾ ಲಾಸ್ಟ್ ಟೈಮ್ ಅಂಕ ದಿಕ್ಕ ಜಂಕೇನಿ ಅಂತ ಸೆಕೆಂಡ್ ಪ್ರೈಸ್ ಓದಿ ದಾದೊಂಡಿ ಬೇತೆ ವಧುವರರ ಅನ್ವೇಷಣೆ ಅವು ಗಮ್ಮದ ಬಿಡು ಹೌದು ಮದ್ಮೆದ ಮದಿಮೆದ ಐದು ಗಮ್ಮದಿ ಬಿಡು ಎಂಜ ಮದ್ಮೆ ಬನ್ನ ಇಂಕ ನೆಂಪಾಡಿ ಅದೇ. ಈರ್ನ ಜೋಶ್ ಶಂಕರ್ ಉಳ್ಳೇತಿ ಅಂದಂದು. ಆಯ್ ಪುಷ್ಪನ್ ಮದ್ಮೆ ಅವರೆಗೆ ಆವಾಡ್ ನಂಕದಾನ ಎಂಚಿನ ಆವಾಡ್ ಪುಷ್ಪ ಬಾರಿ ಜೋರ್ ಡಬ್ಬನ್ನು ಶಂಕರ್ ಡಬ್ಬ ನೋಡು ಅಲ್ಲಿನ ಮದ್ಮೆ ಅವರ ಬಲ್ಲಿ ಬಂದು ಎಂಕ್ ಮರ್ಲ ಮಾರ ಸಂಕಟ ಬಂದ್ರೆ ಎಂಕ್ ಮರ್ಲ ಹೌದಾನೆ ಯಾನ್ ಮದ್ಮೇನ ಶಂಕರ ಏನದಲ್ಲ ಬಂತೆ ಬಲ್ದ್ರಡಿ ಏನ ನಾಪನ ನಾಳೆ ಕಮ್ಮಿಚಾರು ಕೂಡ ನಿದ್ರೆ ಇಂಕ ನೆರ ನಿಂತರ ತಾಯಿ ತಾಯಿಗೆ ತೆಲ್ಪುನು ಅಪ್ಪ ಹೆಂಗ್ ನಿದ್ರೆ ಬೈಚ್ ಇಲ್ಲ ಎಲ್ಲಲ ಕಲಿ ಯಾನ್ ನಿದ್ದೆ ಈ ನಿದ್ರೆ ನೆರ್ಪುರು ಯಾನ್ ನಿದ್ರೆ ತೊಂಪು ನಮ್ಮ ವೀಕ್ ಇತ್ತಿನ ಕಣ್ಣಲ್ಲಾರ್ಲೆ ಖಾಲಿ ನಿದ್ರೆ ಹಾಕದ್ ಪಾಸ್ ನಿದ್ರೆ ಕನ್ನಡ ಮಾತ್ರ ನಿಂತೀನಿ ಆನಲ್ಲ ಒಂಜಿ ಸೋಕುದ ಕನ್ನ ಕಾಟುದಿಲ್ಲ ದಾದ ಕನ್ನ? ಭಾರಿ ಸೋಕುದ ದಾದ ಕನ್ನ ಕನ್ನವು? ಏನ ಒಂಜಿ ಕಾರ್ ಬಾನಾಡಿತ್ತು ಒಂಜಿ ಕಾರ್ ನೆಲಾಟಿತ್ತು ಒಂಜಿ ಕಾರ್ ಬಾನಡಿತ್ತು ಒಂಜಿ ಕಾರ್ ನೆಲಟಿತ್ತು ದೇ ಎಂಜ ಅಂಚ ಕನ ಕಟ್ಟರ ಬಲ್ಲಿ ಅವು ಬಾರಿ ಡೇಂಜರ್ ಹೌದಾನೆ ಅಂಚ ಕನ ಕಟ್ಟುಂಡ ಇತ್ತಿನ ಒಂಜಿ ಚಡ್ಡಿಲ ಪರಿ ಏನಂದಾದ ತೂಪುನು ನಮ್ಮಲ ಬೋನ್ನ ಚಡ್ಡಿಂಡು ದೇ ಎಂಜ ನಮ್ಮ ಈ ತಿಂಗಳು ಮಾತ ಪಿಕ್ಚರ್ ಪೋಯಿ ಹಾ. ಬರ್ಪಿ ತಿಂಗಳು ಮಾತ ತಿರ್ಗರೆ ಪೋಯಿ ಬೊಕೊಂದ್ ನಿಂಗೋ ಸೀದಾ ಗೋಕರ್ಣ ಪೋಯಿ ಹೌದೇ ಇನ್ನ ಪಿಂಡ ಬಿಟ್ರೆ ಸಾಯ್ತು ಬೋತಿನಾಲ ಈಗಲೇ ಪಿಂಡಲಿ ಏ, ಬಿಡು ಸೈತು ಬತ್ನಲ್ಲ ಯಾನ್ ಸೈತು ನಿರ್ದಾದ ಮಲ್ಪೋರಿ ನಿನ್ನ ಬಜ್ಜ ಅಲ್ಪ ಬೊಕ್ಕ ಮೊಲೇನು ಮೂರ್ದು ಉಪ್ಪುಡು ದಿವಾರ ಆಪುಂಡೆ ಸಾವು ಬಜ್ಜ ಕೊಡ್ಚೆ ಮಲ್ಲ दी अन्न दादा इंकले ఈత్తు మల్ల ఫ్యామిలీ గుర్తుండే दादा अनप ఆత్తు మల్ల ఫ్యామిలీ దాపొన్ను తికిన మేర్న నసీబు ఆయన నసీబే ఇంకల పొప్ప గింకులు 15 జన జోకులు ఏతు 15 జన అరెకి दादा బేలే అవి ఓ జోకులు అల్ప ఒక బేత బేల్ ఎత్తిన 15 జన జోకులు ఆపుండే వారితో ఉన్నారా ఇది మనని జాండీస్ తీర్దు పోయి
జాండీస్ వెళ్ళించే ఒక ఆనమని నిద్ర గజ్జాన జాండీస్ వారం సైపుండ ఎంక్లేములు రట్టు వారం నిద్ర గజ్జాన్ని మంట తీరపారా అవే ಬೇಲಾಡ್ ಒಬ್ಬಗೆ ನೆರ್ಪುನೇನಿ ಏನ್ಯಾ ನಮ್ಮ ತಿರ್ಗರ ಪೋಯಲ್ಲ ಬರ್ಚಿ పోయా ಅನ್ಎಜುಕೇಟೆಡ್ ಮರ ನೀ ಸೀದಾ ಓಷನ್ ಬರ್ಲಿ ತಗೊಂಡು ಮೊಲೇನು ಉಲಾಯ್ ಕೊಂಡು ಹೋಟೆಲ್ ಕುಲ್ಲು ಸ್ಟೀವರ್ಡ್ ಬತ್ತಿಗೆಂಡಿ ಓಡಿಶಾ ಒಂದು ಮೋಲ್ ತೆತ್ತಿ ಬಾಯಿಗೆ ಟಾಟಾ ಸ್ಕೈ ಆಗ ಮೊಲೆಗೆ ಡಿಸ್ ಬಂಡ ಗೊತ್ತಿಗೆ ಮಾರಿ మరేలిగా పోలాలి ಯಾನ್ ಸುರುಕೆ ಬಂಡೆ ಗಲಾಟೆ ಬೊಡ್ಚಿ ಗಲಾಟೆ ಬೊಡ್ಚಾ ನಮ್ಮೊಂದು ಗೇಮ್ ಗುಬ್ಬಗನ ಮೂಲೆ ಆನುಲ್ಲ ಸಿಂಗಲ್ ಗೇಮ್ ಡಬಲ್ ಗೇಮ್ ಹತ್ತು ಅಗಲ್ ಬಂತೆ ಡಬಲ್ ಗೇಮ್ ಆರವಲ್ಲಿ ದಾದ ಗೇಮ್ ಗೊತ್ತುಂಡೆ ಯಾನ್ ತಿಂಗುದು ಕುಲ್ವೆ ಹೀರೇನ ನಾರ್ದು ಪತ್ತೋಡು ಒಂಜಿ ವೇಳೆ ಹೀರೇನ ನಾರ್ದು ಪತ್ತೇಡು ಯಾನ್ ಇವ್ರ ನೊಟ್ಟಿಗೆ ಶಾಪಿಂಗ್ ಬರ್ಪೆ ಒಂಜಿ ವೇಳೆ ನಾರ್ದು ಪತ್ತಿ ಚೇಡ ದಾಳಿಗೆ ಈರಂಚ ಬಂದ್ಪರು ಹೀರೇನ ನಾರ್ದು ಪತ್ತವರೆ ಅವು ಎಂಚೆಯೋ ಯಾನು ಓ ಅಲ್ಪನಿ ಬಾಕಿಲ್ ಅಲ್ಪ ತೆಂಗುದು ಕುಲ್ಲುವೆ ಒಂದು ನಿಜವಾದ ಡಬಲ್ ಗೇಮ್ ಆಳು ಕ್ಲೂ ಕೊಡ್ದು పోపునియా మారి అలే పోరంట సైకి క్లూ కొడుతు పోయాలి సపో బస్ లిట్టాలే పోతు బస్సులే కాపుడు అలాగే నిన్నొట్టు బస్సులే కాపుడు పోయిన ఎంచాండు ఎంచాడు పక్కి జరత కోరి పోయిలక ಮಾರ್ರಿ ಗಟಂದು ಅದೇ ಕರ್ಮಾಡ್ ಬಲ್ಲಿ ಅಂತ ಬೈಕ್ನಲ್ಲಿ ಕಂಟ್ರೋಲ್ ಮಾಡ್ಬಾರ ಸಾಧ್ಯ ಉಂಡ ಹಾಗಲ್ಲ ಸಾವಾಯ್ಕಲ್ಲ ಎಷ್ಟು ಚೋರೆ ಅನ್ನ ಮುಳ್ತಿಲ್ಲ ಕ್ಯಾನ್ಸರ್ ಗೆ ಮಾಡ್ದ ನಾಡು ಬತ್ತೀರ್ ಏಡ್ಸ್ ಗೆ ಮಾಡ್ದ ನಾಡು ಬತ್ತೀರ್ ಈ ಬುಡೇದಿನ ಕಂಟ್ರೋಲ್ ಮಾಡ್ಬಾರ ಏನ ಮಾಡ್ದ ನಾಡು ಬತ್ತುವೇರ ಏನಾಡು ಉಂಡದು ಸಾಧಾರಣ ಭಯ ಬುಡೇದಿನ ಕಂಟ್ರೋಲ್ ಮಲ್ಪರ ಮಾಡ್ದ ಏನಾಡು ಉಂಡು ಓಲುಂಡು ಮುಂದದ ಜೀರಾ జీరత్ ఐట్ మిక్స్ ఉండు మూల్ బాట్టి అలౌడి జంచ పత్తవై ಉನೆಂದ ಬರ್ನ ಕಂಟ್ರೋಲ್ ಮಾಡ್ಬೋಲಿಯಾ ಏರೇಗ್ಲ ಪೋಡಿ ಕಟ್ಟವಲ್ಲ ಆತ ಪವರ್ ಉಂಡು ದಾದಾನ್ ಭಯ ಒಂಜೇ ತಮ್ಮುಡು ಪರ್ಲಿ ಈರ್ನ ಬುಡೇದಿನ ಚಾರ್ಪಿನ ಮಾತೆ ಇರ್ಬೋದು ಗ್ಯಾರಂಟಿ ಅದಾ ನಕ್ಕರ ದಾದೊಂಡು ನಕ್ಕರ ನೆಲ ಉಂಡತ ನಕ್ಕಲಿ ಅಂತ್ಯತಿಯ ಅಗ್ಗೆರ ದಾದೊಂಡು ಅಗ್ಗ್ಯಾರ ಬಿರಲ್ ಉಂಡ ತಗ್ಗಿ ಯಾನಿಂಜಿನ ಚಾಕನ ದೀತೀನಿ ಮರ್ಲು ಗಾಟ ಉಂಡು ಅಂತ್ಯತಿಯ ಗ್ರಿಪ್ಪು ದಾದಲ್ಲ ಎಂಚಾಪನಿತ್ತ ಅಬ್ಬಾ ಮೇಪುರ ಬೆಚ್ಚ ಅವನುಂಡು ಎಂಚ ಮೇಪುರ ಬೆಚ್ಚ ಅವನುಂಡು ಆತ ಮಾತ ಇಪ್ಪಂದೇನೆ ವಿಜಯ ಮಲ್ಲೆ ಆತ ಕಾಸು ಮಲ್ದಿ ಎಂತ ಈರ್ನ ಬುಡೇದಿ ಬರ್ಪೋಲು ಗೆನ್ಪರವಲ್ಲಿ ಈರ್ ಒರಿಯ ತಿಪ್ಪುನು ಈರ್ನ ಉಲಾಯಿ ಪರಮಾತ್ಮೆಯಲ್ಲಿ ರಡ್ಡು ಜನ ಸ್ಟ್ರಾಂಗ್ ಯಾನ್ ಬಂದು ಬರ್ಪ ಅಂಚನೆ ನೋಡು ಗೆನ್ಪರವಲ್ಲಿ ಲಾಸ್ಟ್ ಪಂಚು ಗೆನ್ಪರವಲ್ಲಿ ಸರಿ ಲಾಸ್ಟ್ ಪಂಚ್ ಗೆನ್ಪರವಲ್ಲಿ ಬತ್ತೋಲಿ ಗೆನ್ಪರವಲ್ಲಿ ಲಾಸ್ಟ್ ಪಂಚ್ ಬತ್ತೋಲ ಅಂದ್ ಗೆನ್ಪರವಲ್ಲಿ ಲಾಸ್ಟ್ ಪಂಚು ಈರ್ದಾದ ಮಲ್ಪುನಿ ಮೂಲು ಅವೇನ್ ಕೇಳ್ರೆ ಈ ಏರಿಯಾ ದಾದಿ ಬರ್ತಾರೆ ತಾನೆ ಮರ್ರೆ ಲೆಕ್ಕ ಮಲ್ತೊಂದುಲ್ಲಾರಿ ಮರ್ಲೆ ನಿನ್ನ ಅಮ್ಮೆ ನಾನೇ ಎದುರುಂತ ಬಾತಿರುವರು ಎದುರಂತಲು ಬಾತಿರುವೆ ವಿರಾಡು ಬಾತರ ನಿಕ್ಕ ಗೆಲುಚೆ ಎದುರೇ ಒಂದು ಬಾತಿರುವೆ ನಿಕ್ಕ ಬಾರಿ ಅಂತರ ಉಂಟುದೆ ನಿಕ್ಕ ಬಾರಿ ದೊಡ್ಡದ ಮತ ಉಂಟು ನಿಕ್ಕ ಪೋಡೆರ ಬಲ್ಲಿ ನಿನ್ನನ್ನು ಚಟ್ಟು ಬರ್ತದೆ ನಾಲ್ಕು ಉಂಟು ನಿನ್ನ ಕೆತ್ತನೆ ನಾಲ್ಕು ಹಾಕ್ಬಾರು ನೀನು ಕೆಂಪರ ಬಲ್ಲಿಂದ ಏನನ್ಗೆ ಎನ್ಪರೆ ಬಲ್ಲಿಂದ ನೀನು ಕೆಂಪರ ಬಲ್ಲಿಂದ ಏನನ್ಗೆ ಎನ್ಪರೆ ಬಲ್ಲಿಂದ ಏರ್ ಬನ್ನಿ ನಾಗ ಇಡಲ್ಲ ದಾದಾಂಡು ಅಲ್ಲ ಈ ಮೇಲೆ ಬಂದಿ ನಿಕ್ಲೆಗೆ ಒಂಜಿ ನ್ಯಾಕ್ ಉಂಡು ಅವು ಎಂಚಂದ್ ನಿಕ್ಲಲ್ಲ ಶಂಕರ್ನಲ್ಲ ಒಂಜಿ ಕೆಮಿಸ್ಟ್ರಿಡ್ ಅವು ಒಂಜಿ ಜೋಕುಲ್ನ ಒಂಜಿ ದೆರ್ತು ಕೊರ್ದು ಐಕ್ ಬೊಡಿತ್ರಾತ್ ಪಂಚ್ ಕೊರ್ದು ಒಂಜಿ ಮ್ಯೂಸಿಕ್ ಕೊರ್ದು ಜನಕ್ಕುಲು ತೆಲ್ಪ ಮುಟ್ಟ ಕಾಪಾತ್ ಒಂಜಿ ನ್ಯಾಕ್ ನಿಕ್ಲು ಒಂಜಿ ಸ್ಟೈಲೇ ಒಂಜಿ ಬೇತಾತನ್ ಸುನಿಲ್ ಹ್ಯಾಟ್ಸ್ ಆಫ್ ಮರ್ಯಾದೆ ಓನ್ಲಿ ವಾಟ್ ಕಾಮಿಡಿ ಪಾರಿ ಪೊರ್ಲ ಗಂಟೆ ಒಂಜಿ ಪ್ರದರ್ಶನ ಜನಕ್ಕುಲು ತೆಲ್ಪಾಯಾರು ಅಣ್ಣಗೆ ದುಂಬು ಪಾತ್ರನಿಗೆ ದುಂಬು ನಿಕ್ಲು ಒಂಜಿ ಪೊಲಬು ಕೊರ್ಲಿ ಅಚ್ಚುತ ಮಾರ್ನಾಡು ರಮಾನಂದ್ ನಾಯ್ಕ್ ಜೋಡಸ್
ಸುನಿಲ್ ನೆಲ್ಲಿಗುಡ್ಡೆ. ವಸಂತ್ ಮುನಿಯಾಲ್. ಓಕೆ ಸೊ ಈತ ನಿಖಿಲ್ನ ಈ ಒಂಜಿ ಪ್ರದರ್ಶನ ಇಂಚಾನಂದ್ ನಮ್ಮ ತೀರ್ಪುಗಾರರ ಕೇನ್ಗ ಸುರುಗಾದ ವಿಜಯನಾಥ್ ವಿಠಲ್ ಶೆಡ್ರ್. ನಮಸ್ಕಾರ. ನಮಸ್ತೆ. ಸುನೀಲ್, ಐ ಥಿಂಕ್ ಈರ್ನ ಟೀಮ್ ಎಲ್ಲ ಇರಲ್ಲ ಶೋ ಕುಡ್ ಸೆಟ್ ಆದ ಯುವರ್ ಪರ್ಫಾರ್ಮೆನ್ಸಸ್ ಆರ್ ವೆರಿ ಗುಡ್. ಏಪಲ ಈರ್ನ ಪರ್ಫಾರ್ಮೆನ್ಸ್ ಲಾಯ್ಕೆ ಬರೋದುಂಡು. ಇನ್ನಿನ ಪರ್ಫಾರ್ಮೆನ್ಸ್ ಲಾಯ್ಕ್ ಉಂಡು ಮಾತ್ರ ಒಂಜಿಂಗ್ ಪಂಡ ಈರ್ನ ಪರ್ಫಾರ್ಮೆನ್ಸ್ ಪಂಚಸ್ ಆರ್ ಸ್ಟ್ರಾಂಗ್ ಒಪ್ಪುಜಿ ಅಡೆಗೆ ಲೇಸ್ ಅದು ಕಿನ್ನೆ ಕಿನ್ನೆ ಪಂಚಸ್ ಕಂಟಿನ್ಯೂಸ್ ಬಂದು ಪುಟು. ಸೊ ದ್ಯಾಟ್ ಇಸ್ ಗುಡ್. ಅವು ಎಡ್ಡೆಂದು ಪಂಪಿಜಾನ ಮಾತ್ರ ಇನ್ನು ಪಂಚಸ್ ಒಂಚೂರು ಇನ್ನು ಲೆವೆಲ್ ಪ್ರಕಾರ ಒಂಚೂರು ಜೋರು ತೆಲ್ಕೆಬೋದು ಜನ. ಇನ್ನು ಸಾಫ್ಟ್ ಪಂಚಸ್ ಕಂಟಿನ್ಯೂಸ್ ಉಪ್ಪುಂಡು ಅಂಚದು ವಿ ಎಂಜಾಯ್ ದ ಶೋ ಆಲ್ಸೋ. ಬಟ್ ಐಟ್ ಒಂಚೂರು ಒಂದು ನಾಲ್ಕು ಜೋರು ತೆಲ್ಕೆ ಬತ್ತಂದ ಐ ಕೊಂಚೂರು ನಲ್ಲ ಒಂಚೂರು ಇನ್ನು ಸ್ಕಿಟ್ ಕೊಂಚೂರು ರುಚಿ ಬರು ನಾನು ಏಪಲ ತೊಂದಿಲ್ಲ ಇನ್ನು ಸ್ಕಿಟ್ ಇಸ್ ಒನ್ ಲೆವೆಲ್ ಓನ್ಲಿ. ಸೊ ಟುಡೇ ಎಲ್ಲ ಅಂಚೆನೇ ಬೋದು ನಾವು. ಯು ಆರ್ ಅ ವೆರಿ ಗುಡ್ ಆರ್ಟಿಸ್ಟ್. ಪೊಯ್ಸತ್ಲೆ ಪಂದಿತ್ತೆ ವಿಜಯ್ ಕುಮಾರ್ ಕೊಡೇರಲ್ಲಿ ಪಂತಿರು ದರ್ ಒನ್ ಆಫ್ ದ ಬೆಸ್ಟ್ ಆ್ಯಕ್ಟರ್ಸ್ ಇನ್ ತುಳುನಾಡು. ತುಳುನಾಡು ಭಾಳ ದೊಡ್ಡ ಆ್ಯಕ್ಟರ್ ಎಂದು. ಸೊ ಆ ಲೆವೆಲ್ಡ್ ಯುವರ್ ಪರ್ಫಾರ್ಮೆನ್ಸ್ ಇಸ್ ಗುಡ್ ಆ್ಯಂಡ್ ಆಲ್ ದ ಬೆಸ್ಟ್. ಐ ಥಿಂಕ್ ಫೈನಲ್ಸ್ ಒಂಜಿ ಸಾಲಿಡ್ ಪರ್ಫಾರ್ಮೆನ್ಸ್ ಕೊರೋಡಿರು ಖಂಡಿತ ಸರ್. ಎಂಕ್ ಇನ್ನ ಮಿತ್ತು ಮಸ್ತ್ ಮೋಕೆಲ್ಲ ಉಂಡು. ಇನ್ನು ಟೀಮ್ದ ಮಿತ್ತಲು ಮೋಕೆ ಉಂಡು. ಪೂರ್ ಜನ ಲಾಯ್ಕ್ ಆ್ಯಕ್ಟಿಂಗ್ ಮಲ್ದಿರು ಆ್ಯಂಡ್ ವೆರಿ ಗುಡ್ ಕೆಮಿಸ್ಟ್ರಿ ಆಲ್ಸೋ. ಗುಡ್ ಎಫರ್ಟ್. ಥ್ಯಾಂಕ್ ಯು ಸರ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಓಕೆ ಸೆಮಿಫೈನಲ್ ಫೈನಲ್ ಪಾತ್ರ ಬನ್ನೊಂದುಲ್ಲೆರ್ ಬಣ್ಣನಾಡ ಅದಕ್ಕೆ ನಂಬಿಕೆ ಉಂಡು ಫೈನಲ್ಗೆ ಪೋಪರೆ ಮನ್ಪುನಂಚಿ ನಾವು ಅರೇನು ಫೈನಲ್ ಎತ್ತು ಮುಚ್ಚಿದ್ದಂಗೆ ಪೆಟ್ಟುಬೋದು ಅದು ಫ್ಯಾನ್ಸ್ ಇಲ್ಲ. ಓಕೆ ಇದು ಡಾಕ್ಟರ್ ಶಿವಶರಣ್ ಶೆಟ್ರ್. ಸುನಿಲ್ ಏಪದ ಲೆಕ್ಕ ಫ್ಯಾಂಟಾಸ್ಟಿಕ್. ಥ್ಯಾಂಕ್ ಯು. ಅವೊಂಜಿ ನಿಕ್ಲೆಗೊಂಜಿ ಅವೊಂಜಿ ನ್ಯಾಕ್ ಉಂಡು. ಅವು ಎಂಚಂದ್ ನಿಖಿಲನ ಶಂಕರ್ನಲ ಒಂಜಿ ಕೆಮಿಸ್ಟ್ರಿಡ್ ಅವೊಂಜಿ ಒಂಜಿ ಜೋಕುಲ್ನ ಒಂಜಿ ದೆರ್ತು ಕೊರ್ದು ಐಕ್ ಬೊಡಿತ್ರಾತ್ ಪಂಚ್ ಕೊರ್ದು ಒಂಜಿ ಮ್ಯೂಸಿಕ್ ಕೊರ್ದು ಜನಕುಲ್ ತೆಲ್ಪು ಮುಟ್ಟ ಕಾಪಾದ್ ಅವೊಂಜಿ ಒಂಜಿ ನ್ಯಾಕ್ ನಿಖಿಲ್ ಒಂಜಿ ಸ್ಟೈಲೇ ಒಂಜಿ ಬೇತಾತನ್ ಸುನಿಲ್. ಹ್ಯಾಟ್ಸ್ ಆಫ್. ಈ ಸರ್ತಿ ಮಾತ್ರ ರಮಾನಂದ್ ಫ್ಯಾಂಟಾಸ್ಟಿಕ್. ಇರು ಪೊಂಜವಾದ ಇಂಚ ಬರ್ತದ ಇದು ತೂಯರ್ಲ ಒಂಜಿ ಟೈಪ್ ಇತ್ತದು ಒಂಜಿ ಪೊಂಜು ಆ್ಯಕ್ಟಿಂಗ್ಲ ಆತ ಎಡ್ಡೆ ಆತದೆ. ಐ ಥಿಂಕ್ ರಮನ್ಸ್ ಆ್ಯಕ್ಟಿಂಗ್ ಆಲ್ಸೋ ವಾಸ್ ವೆರಿ ಗುಡ್. ಭಾರಿ ಭಾರಿ ಕ್ಯೂಟ್ ಆತದೆ ಒಂಜಿ ಟೈಪ್ ಆ್ಯಂಡ್ ವಸಂತ್ ಆ್ಯಸ್ ಯೂಶುವಲ್ ಭಾರಿ ಶೋಕ್ ಮಂದಾರ ಆ್ಯಂಡ್ ಅಚ್ಯುತ್ ಏಪದ ಲೆಕ್ಕನೆ ಭಾರಿ ಪೊರ್ಲ ಆತನ. ಟೋಟಲ್ ಎಂಟರ್ಟೈನಿಂಗ್ ಆ್ಯಕ್ಟ್ ಆತನ. ಪ್ಲಸ್ ಖುಷಿ ಆಯ್ನೆ ನಿಕ್ಲ ಕಾಸ್ಟ್ಯೂಮ್ಸ್ ಸುನಿಲ್ನ ವಸಂತ್ನ ಕಾಸ್ಟ್ಯೂಮ್ಲ ಅವು ರಾಮಾನಂದಗೆ ಹೋಲ್ತದ ಅವು ಡ್ರೆಸ್ ತಿಕ್ಕೊಂಡು ಗೊತ್ತಜ್ಜಿ ಪೊಲ್ಲೋಡೆ ಆ್ಯಂಡ್ ಅದು ಕಾಸ್ಟ್ಯೂಮ್ ವರ್ ವೆರಿ ಗುಡ್ ಆ್ಯಂಡ್ ಮ್ಯೂಸಿಕ್ ಫ್ಯಾಂಟಾಸ್ಟಿಕ್ ಶೋ. ಅವು ಮಾತ್ರ ಶಂಕರ್ಗೆ ದಾಗಿ ಮದ್ಮ್ಯಾನ್ ಪರ ಬಿದ್ದಾಡಿಯರನ್ನು ಗೊತ್ತಾಯಿತು. ಬೊಕ್ಕ ಉಮೇಶನ್ ಅಡೆ ಕರತಾರೆ ಉಮೇಶ್ ನಿಕ್ಲೇನ್ ಅಡೆ ರಾಕೆಟ್ ದಡೆ XXX ದಡೆ ಇಟ್ ವಾಸ್ ಎಂಟರ್ಟೈನಿಂಗ್ ಸುನಿಲ್. ಆಲ್ ದ ಬೆಸ್ಟ್. ಅಂಚನೆ ಪಾಕಿ ಹೇಗಿದೆ ಪ್ಲೀಸ್. ವೆರಿ ಗುಡ್ ಪರ್ಫಾರ್ಮೆನ್ಸ್ ವೈಸ್. ಎಂಕ್ ಮಸ್ತ್ ಇಷ್ಟ ಅಂಡ್ ನಿಗಲ್ನ ನಾಲ್ ಜಂತಲ ಕೆಮಿಸ್ಟ್ರಿ ಮಸ್ತ್ ಶೋಕುಂಡು. ಕಿನಿನ್ಯ ಪಂಚಸ್ ಲೈಕ್ ಆಂದುಂಡು ಕಿನಿನ್ಯ ಮೆಸೇಜಸ್ ಲೈಕ್ ಉಂಡು. ಶೋಬಾಜಿ ಮಲ್ಪರೆ ಬಲ್ಲಿ ಪಿದ ಹಿಡ್ದು ನಮ್ಮ ಜಾಸ್ತಿ ಶೋಬಾಜಿ ಮಲ್ತದ್ದು ತೋಚ್ಪವನ ಅಗತ್ಯ ಇಜ್ಜಿ. ಸಿಂಪಲ್ ಲಿವಿಂಗ್ ಹೈ ಥಿಂಕಿಂಗ್ ಉಪ್ಪೋಡು ಪ್ರತಿವರನಲ್ಲ ಅಂಚ ಮೆಸೇಜಸ್ ಕೆಲವು ಲೈಕ್ ಇತ್ತುಂಡು ಕೆಲವೊಂದು ಮೆಸೇಜಸ್ಲ ಇತ್ತುಂಡು. मर्द घर के बाहर कितना भी शेर बन जाए घर के अंदर चूहा ही बन के रहता है. So very entertaining. Sunil was of course like every time extraordinary ulleru. Irda expectation encha undu ಪ್ರತಿವರನಲ್ಲ ಆ ಎಕ್ಸ್ಪೆಕ್ಟೇಷನ್ಗೆ ನನ್ನ ಲೈಕ್ ನೆಕ್ಸ್ಟ್ ಟೈಮ್ ಮಲ್ಪ್ಲೆ ನಡೆದು ಜಾಸ್ತಿ ಲೈಕ್ ಮಲ್ಪೋಲಿ ನಿಗಲೆಗ್ ಅಂಚ ನಿಗಲ್ನ ಸ್ಕ್ರಿಪ್ಟ್ ಮಲ್ಪ್ಲೆ. ಇಟ್ ವಾಸ್ ವೆರಿ ಎಂಟರ್ಟೈನಿಂಗ್. ಐ ಲೈಕ್ ಇಟ್. ಮೂಜಿ ಜನ ಬಾರಿ ಪೊರ್ಲ ಗಂಟದ ಕಮೆಂಟ್ ಕೊರಿಯರು ಕೇನೊಂಚಿನ ಸುಮಾರು ವಿಚಾರ ಉಂಡು ಕೆಲವು ಕೇನೋಡು ಹಾಕೊಂಡು ಇರೊಂದು ವಿಚಾರ ಬಂಡಾರು ಪಿದೈಡ್ ಎಡೆಡ್ ಡ್ರೆಸ್ ಪಾಡ್ನಲ್ಲ ಉಲಾಯ್ಡ್ಗೆಲ್ಲ ಹೊಟ್ಟೆ ಒಪ್ಪುಂಡು ಒಂದು. ಸೊ ಈ ರೆಡ್ಡೆಡ್ ಮಾಡ್ತಾರೆ ಡ್ರೆಸ್ ಉಲಾಯ್ಡ್ ಗ್ರೀನ್ ರೂಮ್ ಬತ್ತಾಡ ಗೊತ್ತಾ. ಓಕೆ ಕೆಮಿಸ್ಟ್ರಿಲ ಮಸ್ತ್ ಲೈಕ್ ಅಂಡಾಗಲ್ಲ ಕಪಲ್ನ ಕೆಮಿಸ್ಟ್ರಿ ಕಾಂಟ್ರಾಸ್ಟ್ ಉಳ್ಳರು ಒಂದಮ್ ಬಯಾಲಜಿ ಸೈಜ್ ಇಡ್ಲ ಥಾಟ್ ಇಡ್ಲ ಬಯಾಲಜಿ ಬಂಜರಿ. ಓಕೆ ಅಂಚನೆ ಬಟ್ಟಿಗೆ ತಲ ಬಿಡ್ಪಾರ
ಓಕೆ ಸೆಮಿಫೈನಲ್ ಬಾರಿ ಶೋಕದ ಒಂದು ಪ್ರದರ್ಶನ ಕೊರಿಯರ್ ಫೈನಲ್ಗೆ ಬೋಡ ಖಂಡಿತವಾದ ಅಲ್ಪ ನೆರೆದಿಲ್ಲ ಜಬರ್ದಸ್ತ್ ಕೊರ್ದು ಇನ್ನು ಗೆಂದು ನಂಚಿನ ಅವಕಾಶ ನಿಕ್ಲೆ ಗುಂಡು ಸೋಲ್ಮೇಲೆ ತೆಲಿಕೆ ತೆನಾಲಿ ತಂಡ ಖಂಡಿತವಾದ ತೆಲಿಕೆಯನ್ನು ಕೊರ್ತುಂಡು ನಮ್ಮ ಸುನಿಲ್ ನೆಲ್ಲುಗುಡ್ಡ ಖಂಡಿತವಾದ ವೇದಿಕೆಗೆ ಬತ್ತಿವಾಗ ತೆಲಿಕೆದ ತಮ್ಮನಾಗಿ ಕಮ್ಮಿ ಇಜ್ಜಿ ಬನ್ಪುನೇನು ಕುಡವರ ಸಾಬೀತು ಮಲ್ದಿದ್ದು ತೋಜಾದರೆ ಇನ್ನಿದ ಒಂಜಿ ಸಂಚಿಗೆ ಮುಗಿಪುನಕ್ಕೆ ತುಂಬ ಪನ್ಪುನಂಚಿನ ವಿಚಾರ ದಾದ ಅನ್ಪಂಡಿನ ನಾಡ ಕಡಿನ 7 ವರ್ಷದಿಂಚಿ ಖೇನ್ ಪ್ರಾಪರ್ಟೀಸ್ ದಾದೊಂಡು ಜನಕ್ಕಲೆಗೆ ಒಂಜಿ ಗುಣಮಟ್ಟದ ಇಲ್ಲಿನ ಕೊರೊಂದುಂಡು ಸುಮಾರು ಜನಕ್ಕೆ ಕನ ಒಪ್ಪುಂಡು ಒಂಜಿ ಎಡ್ಡೆ ಇಲ್ಲಿ ಕಟ್ಟುಡು ಆ ಒಂಜಿ ಕನನ ಸಾಕಾರ ಮಲ್ತೊಂದುಂಡು ಸೊ ಈತ ಸದ್ಯಕ್ಕೆ ಖೇನ್ ಪ್ರಾಪರ್ಟೀಸ್ ದಕ್ಕಲ್ನ ನಿಲಯ ಪನ್ಪುನಂಚಿನ ಒಂಜಿ ಪ್ರಾಜೆಕ್ಟ್ ಆವೊಂದುಂಡು ಉಡುಪಿದ ಶ್ರೀಕೃಷ್ಣ ಮಠ ಅಂಜನೆ ಬಸ್ ಸ್ಟ್ಯಾಂಡ್ ಕೈ ತಲುಪುನಂಚಿನ ಕಲ್ಸಂಕದ 4 ಮಾರ್ಗ ಸೇರು ನಲ್ಪ ನಿಲಯ ಪನ್ಪುನಂಚಿನ ಒಂದು ಪ್ರಾಜೆಕ್ಟ್ ಆವೊಂದುಂಡು ನವೆಂಬರ್ಗೆ ಒಂದು ಕಂಪ್ಲೀಟ್ ಆದ ತುಳುವೆರೆಗೆ ದಿಕ್ಕುನಂಚಿನ ಮಮಲ್ಲ ಕುಶಿತ ವಿಚಾರನ ಯಾನ್ ಮೂಲ ತೆರಪ ಒಂದಿಲ್ಲ ಐನಾದ ಬೇಗ ಖೇನ್ ಪ್ರಾಪರ್ಟೀಸ್ ಮೇಗ್ಲೇನು ಸಂಪರ್ಕ ಮನ್ಪಲೆ ನಿಖಿಲ್ನ ಕನತ ಇಲ್ಲಿನ ಸಾಕಾರ ಮಲ್ಪರೆ ಅಂಜನೆ ಕಾರ್ಯಕ್ರಮ ಮುಗಿಪುನಂಚಿನ ಪೊರ್ತುಡು ಸೊಲ್ಮೆ ಸಂದಾವನಂಚಿನ ಒಂದು ವಿಚಾರ ಖೇನ್ ಪ್ರಾಪರ್ಟೀಸ್ ಸಿಟಡೆಲ್ ಡೆವಲಪರ್ಸ್ ಮಾತಾ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಎಕೆ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಜನೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ರಾಯಲ್ ಗ್ರೂಮ್ ಸಿಮೆಂಟ್ ಬೇಕ್ಲಿಗೆ ಮಾದರಿಗಳ ಉಡಲ್ ಇಂಜಿನ ಸೊಲ್ಮೆಂಟ್ ಸಂದಾವನಿಲ್ಲ ಇನಿ ಬಿದಾಡುವ ಅಣ್ಣ ಎಲ್ಲ ಇಂದುವೇ ಸಮಯ ಕೂಡ ಬರ್ಪ ತೆಲಿಕೆದ ಟಾನಿಕ್ ಪದೊಲ್ಲೆ ತೆಲಿಪೆರೆ ರೆಡಿ ಆಲೆ ಅಡೆ ಬಿಟ್ಟ ತೂಂದುಬ್ಲೆ ನಮ್ಮ ಟೀಮ್ ಮರ್ಯಾದೆ ಓನ್ಲಿ ವಾಟ್ ಕಾಮಿಡಿ